ಓಂ ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು 10/10/23 ಬೊಳ್ಪುದ ಮುರುಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಚೋಕ್ಲೆ ಬೊಳ್ಪುದ ಸಮಯಡು ಮನಸ್ಸು ಬುದ್ಧಿರ್ದು ಬಾಬನು ನೆನಪು ಮಲ್ಪುಲೆ. ಜೊತೆಗೆ ಭಾರತನು ದೈವಿ ರಾಜಸ್ಥಾನವಾದ ಮಲ್ಪುನ ಸೇವೆ ಮಲ್ಪುಲೆ. ಪ್ರಶ್ನೆ: ಸೂರ್ಯವಂಶಿ ರಾಜಧಾನಿದ ಬಹುಮಾನ ವಾ ಆಧಾರದ್ದು ತಿಕ್ಕೊಂಡು. ಉತ್ತರ: ಸೂರ್ಯವಂಶಿ ರಾಜಧಾನಿದ ಬಹುಮಾನವನ್ನು ಪಡೆಯರೆ ಬಾಬಾಗ ಪೂರ್ಣ ಸಹಯೋಗಿಯಾಲೆ ಶ್ರೀಮತದ ಲೆಕ್ಕ ನಡತೊಂದುಪ್ಪುಲೆ ಆಶೀರ್ವಾದನು ನಟ್ಟಿರಬಲ್ಲಿ ಆಂಡ ಯೋಗ ಬಲೊಡ್ದು ಆತ್ಮನು ಪಾವನಾದ ಮಲ್ಪುನ ಪುರುಷಾರ್ಥ ಮಲ್ಪುಲೆ. ದೇಹ ಸಹಿತವಾದ ದೇಹದ ಮಾತಾ ಸಂಬಂಧನು ತ್ಯಾಗ ಮಲ್ಪುಲೆ. ಒರ್ಗಿ ಪ್ರಿಯಾತಿ ಪ್ರಿಯ ಬಾಬನು ನೆನಪು ಮಲ್ಪುಲೆ. ಅಪಗ ಸೂರ್ಯವಂಶಿ ರಾಜಧಾನಿದ ಬಹುಮಾನ ತಿಕ್ಕೊಂಡು ಐಟು ಶಾಂತಿ ಪವಿತ್ರತೆ ಸಂಪತ್ತು ಮಾತಲ ಉಪ್ಪುಂಡು. ಗೀತೆ ಕಡೆಕಲ ಆ ದಿನ ಬತ್ತಂದು. ಓಂ ಶಾಂತಿ. ಓಂ ಶಾಂತಿದ ಅರ್ಥ ಅಂತೂ ನಿಕುಲು ಜೋಕುಲ್ನ ಬುದ್ಧಿಡು ಇತದೇ ಉಪ್ಪುಂಡು. ಬಾಬಾ ಎಂಚಿನ ತೆರಿಪೆಯರ ಅವು ಈ ಪ್ರಪಂಚಡು ಕೇವಲ ನಿಕ್ಲೇನು ಬುಡಿ ಎರಡ ಬೇತೆ ಏರೆಗ್ಲ ತೆರಿಯುವಂಟ ಸಾಧ್ಯ ಆಪುಜಿ. ಎರಾಂಡಲ ಪೊಸಬೆರು ಬತ್ತದು ಕುಲ್ಲಿ ಎರಡ ಎಂಚಿನಲ್ಲ ತೆರಿಯುವಂಟ ಸಾಧ್ಯ ಇಚ್ಚಿ. ಅಕುಲು ಈ ರೀತಿ ತೆರಿಯುವನು ಎಂಚ ಎರಾಂಡಲ ವೈದ್ಯಕೀಯ ಕಾಲೇಜಿಡು ಪೋದು ಕುಲ್ಲೊಂಡೆರಡ ತೆರಿಯುವಂಡ್ರೆ ಆಪುಜಿ. ಮನುಷ್ಯರು ಪೋದು ಎಂಚಿನೆಲ್ಲ ತೆರಿಯುವನಂದೆಪ್ಪುನ ಓವೇ ಸತ್ಸಂಗ ಹೆಜ್ಜಿ. ಅಲ್ಪ ಅಂತೂ ಶಾಸ್ತ್ರ ಇಂಚಿನತ ಪಾತೆರೊನೆ ತೆರಿಪವೇರು. ಇಂದು ಮಸ್ತು ಮಲ್ಲ ವಿಶ್ವವಿದ್ಯಾಲಯವಾದುಂಡು. ಇಂದು ದಾನೆ ಪೊಸತತ್ತು ಏಪ ಭಾವ ಬತ್ತದ ರಾಜಯೋಗವನ್ನು ಕಲ್ಪವೇರು ಕೂಡ ಆ ದಿನ ಇನಿ ಬೈದಂಡು. ಈ ಸಮಯ ಭಾರತಡು ರಾಜ್ಯ ಭಾಗ್ಯ ಅಂತೂ ಇಜ್ಜಿ. ನಿಕುಲು ಈ ರಾಜಯೋಗದ್ದು ರಾಜರೆಗ್ಲ ರಾಜಾರಾಪರು ಪಂಡ ನಿಕುಲು ತೆರಿಯೊಂದರು. ಏರು ವಿಕಾರಿ ರಾಜರಾದುಲ್ಲೆರೋ ಅಂಚಿನಕ್ಲೆಗ್ಲ ಎಂಕುಲು ರಾಜರಾಪ ತಿಳುವಳಿಕೆ ತಿಕ್ಕುದುಂಡು. ಏರು ಓವೇ ಕರ್ಮನು ಮಲ್ತಂಡಲ ಆಯ್ತ ನೆನಪಂತು ಉಪ್ಪುಂಡತ್ತೆ. ನಿಕುಲು ವಾರಸುದಾರರಾದುಲ್ಲರು ಎಂಕುಲು ಆತ್ಮಲು ಇತ್ತೆ ಬಾಬನ ಜೊತೆಟು ಬುದ್ಧಿಯೋಗನು ದೀಪನೆರ್ದವರ ಭಾರತನು ಪವಿತ್ರ ಆದ ಮಲ್ಪ ಬೊಕ್ಕ ಚಕ್ರದ ಆದಿ ಮಧ್ಯ ಅಂತ್ಯದ ಜ್ಞಾನನು ಧಾರಣೆ ಮಲ್ತದು ಚಕ್ರವರ್ತಿ ರಾಜರಾಪ ಪಂದು ತೆರಿಯೊಂದೇರು. ಇಂದು ಅಂತೂ ಬುದ್ಧಿಡು ಪೊಡು ಎಂಕುಲು ಲಡೈದ ಮೈದಾನಡುಲ್ಲ ವಿಜಯ ಅಂತೂ ಎಂಕಲೆಗೆ ತಿಕ್ಕುಡು. ಇಂದು ಅಂತೂ ನಿಶ್ಚಿತವಾದುಂಡು ಖಂಡಿತವಾದುಲ್ಲ ಎಂಕುಲು ಭಾರತನು ಕೂಡ ದೈವಿ ಡಬಲ್ ಕಿರೀಟಧಾರಿ ರಾಜಸ್ಥಾನವಾದು ಮಲ್ತೊಂದುಲ್ಲ. ಬಾಬಾ ಚಿತ್ರದ ಬಗ್ಗೆ ಮಸ್ತ್ ಎಡ್ಡೆ ತೆರಿಪಾದ ಕೊರೊಂದುಲ್ಲೇರು. ಎಂಕುಲು 84 ಜನ್ಮನು ಪೂರ್ಣ ಮಲ್ತದು ಇತ್ತೆ ಪಿರ ತಿರುಗದು ಇಲ್ಲಗ ಪೋಪ ಕೂಡ ಬತ್ತದು ರಾಜ್ಯ ಮಲ್ಪ. ಈ ಮಾತಾ ಬ್ರಹ್ಮಕುಮಾರ ಕುಮಾರಿಯರಂತೂ ಎಂಚಿನ ಮಲ್ತೊಂದುಲ್ಲೇರು. ಬ್ರಹ್ಮಕುಮಾರಿಯನ್ನ ಈ ಸಂಸ್ಥೆ ಎಂಚಿನಾದುಂಡು. ಈ ರೀತಿ ಕೇನಿರತ್ತೆ ಬೀಕೆಲು ತಕ್ಷಣ ಪಂಡು ಬುಡ್ಪೇರು ಎಂಗುಲು ಶ್ರೀಮತದ ಲೆಕ್ಕ ನಡತದೆ. ಈ ಭಾರತನು ಕೂಡ ದೈವಿ ರಾಜಸ್ಥಾನವಾದ ಮಲ್ತೊಂದುಲ್ಲ. ಮನುಷ್ಯರು ಶ್ರೀದ ಅರ್ಥನು ತೆರಿಯೊಂದಿಜೇರು ನಿಕುಲು ತೆರಿಯೊಂದರು. ಶ್ರೀ ಶ್ರೀ ಶಿವಬಾಬಾ ಆದುಲ್ಲೇರು. 6ನೇ ಮಾಲೆಯಾದುಂಡು. ಈ ಮಾತಾ ರಚನೆ ಏರ್ನಾದುಂಡು. ರಚಯಿತನಂತೂ ಬಾಬಾದುಲ್ಲೇರತ್ತೆ. ಸೂರ್ಯವಂಶಿ ಚಂದ್ರವಂಶಿ ಏರು ಮಾತಾ ಉಲ್ಲೇರು. ಇಡೀ ಮಾಲೆ ರುದ್ರ ಶಿವಬಾಬನಾದುಂಡು. ಮಾತೆರ್ಲ ತನ್ನ ರಚಯಿತನ ತೆರಿಯೊಂದೇರು ಆಂಡ ಆರ್ನ ಕರ್ತವ್ಯನಂತೂ ತೆರಿಯೊಂದಿಜೇರು. ಆರು ಏಪ ಬೊಕ್ಕ ಎಂಚ ಬತ್ತದು ಪರತು ಪ್ರಪಂಚನು ಪೊಸತಾದ ಮಲ್ಪೇರು. ಇಂದು ಏರ್ನ ಬುದ್ಧಿಡ್ಲ ಇಜ್ಜಿ. ಆರಂತೂ ಕಲಿಯುಗ ಅಕುಲಂತೂ ಕಲಿಯುಗ ನಲ್ಲ ಮಸ್ತು ವರ್ಷಲು ನಡಪುಂಡು ಬಂದು ತೆರಿಯೊಂದೇರು. ಇತ್ತೆ ನಿಕುಲು ತೆರಿಯೊಂದರು ಎಂಕುಲು ದೈವಿ ರಾಜಸ್ಥಾನವನ್ನು ಸ್ಥಾಪನೆ ಮಲ್ಪರ ನಿಮಿತ್ತ ಆದುಲ್ಲ. ಅವಶ್ಯವಾದ ದೈವಿ ರಾಜಸ್ಥಾನ ಆದೊಪ್ಪುಂಡು. 5 ಬೊಕ್ಕ ಅವೇ ಕ್ಷತ್ರಿಯ ರಾಜಸ್ಥಾನ ಆದೊಪ್ಪುಂಡು. ಸುರುಕು ಸೂರ್ಯವಂಶಿ ಕುಲ 5 ಬೊಕ್ಕ ಕ್ಷತ್ರಿಯ ಕುಲ ರಾಜ್ಯ ಆದೊಪ್ಪುಂಡು. ನಿಕುಲಂತೂ ಚಕ್ರವರ್ತಿ ರಾಜರಾಣಿ ಆವಡು 5 ಅವರ ಬುದ್ಧಿಡು ಚಕ್ರವನ್ನು ತಿರ್ಗ ಒಂದು ಪೊಡತ್ತೆ. ನಿಕುಲು ಏರೆಗೆ ಬೋಡಾಂಡಲ ಈ ಚಿತ್ರದ ಬಗ್ಗೆ ಮಸ್ತ್ ಎಡ್ಡೆ ತಿರಿಪವಲಿ. ಈ ಲಕ್ಷ್ಮೀನಾರಾಯಣರು ನಾವು ಸೂರ್ಯವಂಶಿ ಕುಲವಾದುಂಡು. ಬೊಕ್ಕ ರಾಮಸೀತೆಯರು ನಾವು ಕ್ಷತ್ರಿಯ ಕುಲವಾದುಂಡು. 5 ಬೊಕ್ಕ ವೈಶ್ಯ ಕುಲ ಶೂದ್ರವಂಶಿ ಪತಿತ ಕುಲವಾದ ಬುಡ್ಪುನು. ಪೂಜ್ಯರು ಕೂಡ ಪೂಜಾರಿಯಾದ ಬುಡ್ಪೇರು. ಸಿಂಗಲ್ ಕಿರೀಟ ಎತ್ತಿನ ರಾಜ್ಯರ್ನ ಚಿತ್ರೋನ್ಲ ಮಲ್ಪೊಡಾಪುಂಡು. ಈ ಚಿತ್ರ ಸಂಗ್ರಹಾಲಯ ಮಸ್ತ್ ಅದ್ಭುತವಾದ ಬುಡ್ಪುಂಡು. ನಿಕುಲು ತೆರಿಯೊಂದರು ಡ್ರಾಮಾನುಸಾರ ಸೇವಾರ್ಥವಾದ ಈ ಚಿತ್ರ ಸಂಗ್ರಹಾಲಯಲು ಮಸ್ತ್ ಅವಶ್ಯಕತೆ ಉಂಡು. ಅಪಗ ಮಾತ್ರನೇ ಮಸ್ತ್ ಜೋಕಲ್ನ ಬುದ್ಧಿಡು ಕುಳ್ಳುಂಡು. ಹೊಸ ಪ್ರಪಂಚ ಇಂಚ ಸ್ಥಾಪನೆ ಉಂಡು ಐನ ಚಿತ್ರದ ಮೂಲಕ ತೆರಿಪದು ಕೊರಡಾಪುಂಡು. ಜೋಕಲ್ನ ಬುದ್ಧಿಡು ಕುಶಿತ ಪಾರ ಏರೊಂದುಪ್ಪೊಡು. ಇನ್ನು ಅಂತೂ ತೆರಿಪದು ಕೊರಡಾಪುನು. ಸತ್ಯ ಯುಗೊಟ್ಟು ಆತ್ಮದ ಜ್ಞಾನ ಉಪ್ಪುಂಡು ಐನದವರ
ಏಪ ವೃದ್ಧ ಒಂದು ಪೊರು ಅಪಗ ಸಹಜವಾದ ಈ ವಿಚಾರ ಬರ್ಕೊಂಡು ಯಾನಿತ್ತೆ ಈ ಪರತ್ ಶರೀರವನ್ನು ಬುರ್ದು ಕುಡೊಂಜಿ ಪೊಸ ಶರೀರವನ್ನು ದೆತ್ತೊಂದುಲ್ಲೆ ಇಂಚಿನ ವಿಚಾರಗಳು ಅಂತಿಮ ಸಮಯಡ್ ಬರ್ಕೊಂಡು ಅಂಡ ಮಾತ ಸಮಯಡು ಖುಷಿ ಮೋಜಿಡು ಉಪ್ಪೇರು ಸುರುಕಿ ಜ್ಞಾನ ಗೊತ್ತುಪ್ಪುಜಿ ಓಡೆ ಮುಟ್ಟ ಬಾಬಾ ಬತ್ತದು ತನ್ನ ಪರಿಚಯನು ಕೊರ್ಪುಜಿರೋ ಅಡೆ ಮುಟ್ಟ ಆ ಪರಂಪಿತ ಪರಮಾತ್ಮನ ನಾಮ ರೂಪ ದೇಶ ಕಾಲನು ಏರ್ಲ ತೆರಿಯನುಜ್ಜಿರು ಪಂದು ಜೋಕ್ಲಿಗೆ ತೆರಿಪವಡಾಪುನು ಬೇರ್ನ ಪರಿಚಯ ಮಸ್ತ್ ಗಂಭೀರವಾದುಂಡು ಆರ್ನ ರೂಪವಂತು ಲಿಂಗಾಕಾರವಾದುಂಡು ಬಂದು ಪನ್ನೊಡಾಪುನು ರುದ್ರ ಯಜ್ಞನು ರಚನೆ ಮಲ್ಪುನಗ ಮನ್ನರ್ದು ಲಿಂಗನು ಮಲ್ತದು ಪೂಜೆ ಮಲ್ಪೇರು ಅಂಚನೆ ಬಾಬಲ ಸಹ ಸುರುಕು ಯಾನು ಬಿಂದು ಆದುಲ್ಲೆ ಪಂದು ತೆರಿಪದಿಜ್ಜನು ಒಂಜು ವೇಳೆ ಸುರುಕಿ ಬಿಂದು ರೂಪವಾದುಲ್ಲೆ ಪಂದು ಪಂಡೆರಡ ನಿಕುಲು ತೆರಿಯೊಂದಿಜ್ಜನು ವಾ ಪಾತೆರನು ಏಪ ತೆರಿಪವಡು ಅಪಗನ್ನೆ ತೆರಿಪದು ಕೊರ್ಪೆರು ಇನಿ ಪನ್ಪುನೇನು ಸುರುಕಿಯೇ ದ್ಯಾಗ್ ಪಂತಿಜರ ಪಂದು ಪನ್ಪುಲ ಕೆಜ್ಜಿ ಡ್ರಾಮುಡು ಇಂಚೆನೆ ದಾಖಲೆ ಆದುಂಡು ಈ ಚಿತ್ರ ಸಂಗ್ರಹಾಲಯಡ್ದು ಸೇವೆ ಮಸ್ತ್ ವೃತ್ತಿ ಆಪುಂಡು ಅನ್ವೇಷಣೆಲು ನಡಪುಂಡು 5 ಬೊಕ್ಕ ವೃತ್ತಿ ಪಡೆಯೊಂದು ಬೋಪುಂಡು ಎಂಚ ಬಾಬಾ ಮೋಟಾರ್ನು ಉದಾಹರಣೆಯಾದು ತೊಜ್ಪವೆರು ಐನ ಅನ್ವೇಷಣೆ ಮಲ್ಪನಾಗ ಪರಿಶ್ರಮ ಆದುಪ್ಪುಂಡು ಆಂಡ ಇತ್ತೆ ತೂಲೆ ಮಲ್ಲ ಮಲ್ಲ ಕಾರ್ಖಾನೆಡು ಒಂಜಿ ನಿಮಿಷಡು ಮೋಟಾರು ತಯಾರಾದು ಬಿಡ್ಪುಂಡು ವಿಜ್ಞಾನದ ಏತೊಂಜಿ ಅನ್ವೇಷಣೆಲು ಪಿದೈ ಬೈದುಂಡು ಭಾರತ ಏತೊಂಜಿ ಮಲ್ಲ ದೇಶವಾದುಂಡು ಪಂದು ನಿಕುಲು ತೆರಿಯೊಂದರು ಪ್ರಪಂಚ ಮಲ್ಲ ಆದುಂಡು 5 ಬೊಕ್ಕ ಮಸ್ತ್ ಎಲ್ಲಿಯಾದು ಬಿಡ್ಪುಂಡು ಇನ್ನೇನು ಬುದ್ಧಿಡು ಎಡ್ಡೆ ತೆರಿಯೋನು ಕುಲ್ಲುನಂಚ ಮಲ್ಪೋಡು ಏರು ಸರ್ವಿಸೇಬಲ್ ಜೋಕ್ಲಾದು ಪೆರೋ ಆಕಲ್ನ ಬುದ್ಧಿಡಿ ಮಾತ ಪಾತೆರಳು ಧಾರಣೆ ಆಪುಂಡು ಊರಿನಕಲಂತೂ ತಿನ್ಪುನವು ಪರ್ಪುನವು ಬೊರ್ಚಾಂದಿನ ಪಾತೆರನವು ಪನ್ಪುನವೇ ಸಮಯಡು ವ್ಯರ್ಥ ಆದು ಬಿಡ್ಪುಂಡು ದಿನನಿಕುಲು ತೆರಿಯೊಂದರು ಭಾರತಡು ಕೂಡ ದೈವಿ ರಾಜಸ್ಥಾನ ಸ್ಥಾಪನೆ ಆದುಂಡು ವಾಸ್ತವಡು ಕಿಂಗ್ಡಮ್ ಅಕ್ಷರ ತಪ್ಪಾದುಂಡು ಭಾರತ ದೈವಿ ರಾಜಸ್ಥಾನವಾದಿತ್ತಂಡು ಈ ಸಮಯಡು ಅಸುರಿ ರಾಜಸ್ಥಾನ ರಾವಣ ರಾಜ್ಯವಾದುಂಡು ಪ್ರತಿ ಒರಿಯಡೆಲ್ಲ 5 ವಿಕಾರದ ಪ್ರವೇಶತೆಯಾದುಂಡು ಏತೊಂಜಿ ಕೋಟಿ ಆತ್ಮಲು ಮಾತೆಲ್ಲ ಪಾತ್ರಧಾರಿಯಾದುಲ್ಲೆರು ತಮ್ಮ ತಮ್ಮ ಸಮಯಡು ಬತ್ತದ 5 ಬೊಕ್ಕ ಪಿದರ್ದು ಬೋಪೆರು ಕೂಡ ಪ್ರತಿಯೊರ್ಲ ತನ್ನ ಪಾತ್ರವನ್ನು ಪುನರಾವರ್ತನೆ ಮಲ್ಪೊಡಾಪುಂಡು ಗಳಿಗೆಗಳಿಗೆಲ್ಲ ನಾಟಕ ಎಂಚೊಂಡೋ ಅಂಚನೆ ಪುನರಾವರ್ತನೆಯಾವುದುಂಡು ಕಲ್ಪದ ಸುರುಕುವ ಪಾತ್ರವನ್ನು ಅಭಿನಯ ಮಲ್ತೊಂದುಲ್ಲೆರೋ ಐನೇ ಇತ್ತೆಲ್ಲ ಅಭಿನಯ ಮಲ್ಪೇರು ಇನ್ನು ಮಾತ ಅಂಶನ್ನು ಬುದ್ಧಿಡು ಧಾರಣೆ ಮಲ್ಪೊಡು ಉದ್ಯೋಗ ವ್ಯವಹಾರದ ಉಪ್ಪು ನೇರ್ದವರ ಕೂಡ ಕಷ್ಟ ಆಪುಂಡು ಅಂಡ ಬಾಬಾ ತೆರಿಪೇರು ಪ್ರಾತಃ ಸಮಯದ ಗಾಯನ ಉಂಡು ಬೊಲ್ಪುಗು ಬೇಗ ರಾಮನ ಸ್ಮರಣೆ ಮಲ್ಪಲೆ ಪನ್ಪುನ ಗಾಯನಲ ಉಂಡು ಇತ್ತೆ ಬೊಕ್ಕ ದಾದೆಲ್ಲ ಸ್ಮರಣೆ ಮಲ್ಪೊಡ್ಚಿ ಪ್ರಭಾತದ ಸಮಯಡು ಎನಡೆ ನೆನಪು ಮಲ್ಪಲೆ ಪಂದು ಬಾಬಾ ತೆರಿಪವೇರು ಬಾಬಾ ಇತ್ತೆ ಎದುರುಡಿತದು ತೆರಿಪವೇರು ಕೂಡ ಅವೇ ಭಕ್ತಿ ಮಾರ್ಗಡು ಗಾಯನ ಅವೊಂದುಂಡು ಸತ್ಯಯುಗ ತ್ರೇತೊಡಂತು ಗಾಯನ ಮಲ್ಪುಜೆರು ಬಾಬಾ ತೆರಿಪೇರು ಹೇ ಆತ್ಮ ಎನ್ನ ಮನ ಬುದ್ಧಿರ್ದು ಪ್ರಭಾತದ ಸಮಯಡು ಬಾಬಾ ಏನನ್ನು ನೆನಪು ಮಲ್ಪಲೆ ಭಕ್ತಿರು ಸಾಮಾನ್ಯವಾದ ರಾತ್ರಿಡು ಜಾಗ್ರತ ಆದಿತ್ತದು ಒಂತ್ಯಾಂಡಲ ನೆನಪು ಮಲ್ಪೇರು ಮುಲ್ಪದ ರೀತಿ ನೀತಿಲು ಕೂಡ ಭಕ್ತಿ ಮಾರ್ಗಡು ನಡತೊಂದು ಬೈದನು ನಿಕುಲು ಜೋಕುಲೆಗೆ ತೆರಿಪದು ಕೊರ್ರೆ ವಿವಿಧ ಯುಕ್ತಿಲು ತಿಕ್ಕೊಂದು ಪೋಪುಂಡು ಭಾರತ ಈತು ಸಮಯ ಸುರುಕು ದೈವಿ ರಾಜಸ್ಥಾನವಾದಿತ್ತಂಡು ಕೂಡ ಕ್ಷತ್ರಿಯ ರಾಜಸ್ಥಾನ ಅಂಡು ವೈಶ್ಯ ರಾಜಸ್ಥಾನ ಅಂಡು ದಿನ ಪ್ರತಿದಿನ ತಮೋ ಪ್ರಧಾನ ಒಂದು ಅವಶ್ಯವಾದ ಬೂರೊಡೆ ಆಪುಂಡು ಮುಖ್ಯವಾಯಿನವು ಚಕ್ರನು ತೆರಿವು ನೇರ್ದವರ ನಿಕುಲು ಚಕ್ರವರ್ತಿ ರಾಜ ಆದು ಬಿಡ್ಪಾರು ಇತ್ತೆ ನಿಕುಲು ಕಲಿಯುಗೊಟ್ಟು ಕುಲ್ದಾರು ದುಂಬು ಸತ್ಯಯುಗ ಇತ್ತಂಡು ಈ ಚಕ್ರ ಇಂಚ ತಿರ್ಗುಂಡು ಪನ್ಪುನೆತ ಜ್ಞಾನ ನಿಕ್ಲೆಗುಂಡು ಎಲ್ಲೆ ಎಂಕುಲು ಸತ್ಯಯುಗಿ ರಾಜಧಾನಿಡು ಉಪ್ಪ ಪನ್ಪುನೆಯನ್ನು ತೆರಿಯೊಂದರು ಇದು ಏತೊಂಜಿ ಸಹಜವಾದುಂಡು ಮಿತ್ತು ತ್ರಿಮೂರ್ತಿ ಶಿವಲ್ಲರು ಚಕ್ರಲ ಉಂಡು ಲಕ್ಷ್ಮೀನಾರಾಯಣರ್ಲ ಇಂದೆಟ್ಟೆ ಬತ್ತು ಬಿಡ್ಪೇರು ಈ ಚಿತ್ರನು ಎದುರುಗು ದೀವಡಾಪುಣು ಇನ್ನು ನೇರಗಾಂಡಲ ಸಹಜವಾದೇ ತಿರುಪದು ಕೊರಳಿ ಭಾರತ ದೈವಿ ರಾಜಸ್ಥಾನವಾದಿತ್ತಂಡು ಆಂಡ ಇತ್ತ ಇಜ್ಜಿ ಸಿಂಗಲ್ ಕಿರೀಟಧಾರಿ ರಾಜರ್ಲ ಸಹ ಇಜ್ಜಿ ಚಿತ್ರದ ಬಗ್ಗೆ ನಿಕುಲು ಜೋಕುಲು ತೆರಿಪದು ಕೊರಡಾಪುಂಡು ಈ ಚಿತ್ರಗಳು ಮಸ್ತ್ ಬೆಲೆ ಇತ್ತಿನಾದುಂಡು ಏತು ಅದ್ಭುತವಾದ ವಸ್ತು ಆದುಂಡು ಐನೇರದವರ ಆತೆ ಅದ್ಭುತವಾದ ತೆರಿಪದು ಕೊರಡಾಪುಂಡು ಇಂದು ಬ್ರಕ್ಷ ಬೊಕ್ಕ ತ್ರಿಮೂರ್ತಿದ ಚಿತ್ರ ಮಾತೆಲ್ಲ ತಮ್ಮ ತಮ್ಮ ಇಲ್ಲಲು ದೀವ ನೋಡಾಪುಂಡು ಏರೆ ಮಿತ್ರ ಸಂಬಂಧಿಲು ಬನ್ನಗ ಈ ಚಿತ್ರದ ಬಗ್ಗೆ ತೆರಿಪದು ಕೊರಡು ಇಂದು ವಿಶ್ವದ ಚರಿತ್ರೆ ಭೂಗೋಳವಾದುಂಡು ಪ್ರತಿಯವರಿ ಜೋಕುಲ್ನಗೈತಲ್ಲಿ ಈ ಚಿತ್ರ ಅವಶ್ಯವಾದ ಉಪ್ಪೊಡು ಜೊತೆಟಿ ಎಡ್ಡೆಡ್ಡೆ ಗೀತೆಲಿ ಉಪ್ಪೊಡು ಕಡೆಕ್ಲ ದಿನ ಬೈದನು ಅವಶ್ಯವಾದ ಬಾಬಾ ಬತ್ತದು ಬುಡ್ತೇರು ಬೊಕ್ಕ ಎಂಕ್ಲೆಗ್ ರಾಜಯೋಗನು ಕಲ್ಪವೇರು ಚಿತ್ರನು ಏರಾಂಡಲ ಅಪೇಕ್ಷೆ ಬಂತೆರಡ ಆಕ್ಲೆಗ್ ತಿಕ್ಕೊಂಡು ಬಡವರೆಗ್ ಧರ್ಮಗೆ ತಿಕ್ಕೊಂಡು
ಆಂಡ ತೆರಿಪದು ಕೊರುಪುನಂಚಿನ ಸಾಹಸೊಪ್ಪೊಡು ಇಂದು ಅವಿನಾಶಿ ಜ್ಞಾನರತ್ನದ ಖಜಾನೆಯಾದುಂಡು. ನಿಕುಲು ದಾನಿಯಾದುಲ್ಲರು. ನಿಕುಲ್ನಂಚಿನ ಅವಿನಾಶಿ ಜ್ಞಾನರತ್ನದ ದಾನ ಮಲ್ಪುನಂಚಿನಕುಲು ಬೇತೆ ಏರ್ಲ ಉಪ್ಪೆರ ಸಾಧ್ಯ ಇಜ್ಜಿ. ಇಂಚಿನ ದಾನ ಓಲ ಉಪ್ಪುಜಿ. ಐದವರ ಜ್ಞಾನರತ್ನದ ದಾನ ಮಲ್ಪೊಡು. ಏರೆ ಬರಡಾಕ್ಲೆಗೆ ತೆರಿಪೋಡು. ಐದು ಬೊಕ್ಕ ಓರಿ ನನೊರಿಯನು ತೂದು ಮಸ್ತ್ ಜನ ಬರ್ಪೆರು. ಈ ಚಿತ್ರ ಮಸ್ತ್ ಅಮೂಲ್ಯವಾದ ವಸ್ತುವಾದುಂಡು. ಎಂಚ ನಿಕುಲ ಸಹ ಅಮೂಲ್ಯರಂದು ಲೆಪ್ಪೊರ ಕವಡೆರ್ದು ವಜ್ರ ಸಮಾನಾದುಪ್ಪೆರು. ಈ ಚಿತ್ರನು ವಿದೇಶದ ದೇತೊಂದು ಪೋದು ತೆರಿಪಂಡಲ ಚಮತ್ಕಾರ ಆದು ಬಿಡುಪುಂಡು. ಎಂಕುಲು ಭಾರತದ ಯೋಗನು ಕಲ್ಪವ ಬಂದು ಈತು ಸಮಯ ಸನ್ಯಾಸಿಲು ಪನ್ನೊಂದು ಬೈದೇರು. ಪ್ರತಿಯೊರ್ಲ ತಮ್ಮ ಧರ್ಮದ ಮಹಿಮೆ ಮಲ್ತೊನೇರು. ಬೌದ್ಧ ಧರ್ಮದಕುಲು ಏತು ಜನಕುಲೇನು ಬೌದ್ಧಿಯಾದ ಮಲ್ತೊನೇರು. ಅಂಡ ಐದು ಎಂಚಿನ ಲಾಭ ಹಜ್ಜಿ. ನಿಕುಲಂತ ಮುಲ್ಪ ಮನುಷ್ಯರನ್ನು ಮಂಗರ್ದು ಮಂದಿರೋಗ ಯೋಗ್ಯ ಅದು ಮಲ್ಪರು. ಭಾರತೊಡೆ ಸಂಪೂರ್ಣ ನಿರ್ವಿಕಾರಿಯಾದುಲ್ಲೇರು. ಭಾರತ ಹೊರ್ಲಾದಿತ್ತಂಡು. ಇತ್ತೆ ಭಾರತ ಕಪ್ಪಾದುಂಡು. ಏತೊಂಜಿ ಮನುಷ್ಯರುಲ್ಲೇರು. ಸತ್ಯಗೊಟ್ಟು ಮಸ್ತ್ ಕಡಿಮೆ ಜನಸಂಖ್ಯೆ ಪುಣತ್ತೆ. ಸಂಗಮೆಗೊಟ್ಟೆ ಬಾಬಾ ಬತ್ತದು ಸ್ಥಾಪನೆ ಮಲ್ಪೇರು. ರಾಜಯೋಗನು ಕಲ್ಪವೇರು. ಏರು ಕಲ್ಪದ ಪಿರೋಡು ಕಲ್ತದರೋ ಅಂಚಿನ ಜೋಕ್ಲೆಗ್ ಕಲ್ಪವೇರು. ಸ್ಥಾಪನೆ ಅಂತೂ ಅವಡೆ ಹಾಕೊಂಡು. ಜೋಕುಲು ರಾವಣರ್ದು ಸೋಲನ್ನು ಅನುಭವಿಸೊಂದುಲ್ಲೇರು. ಐದು ಬೊಕ್ಕ ರಾವಣನ ಮಿತ್ತು ಜಯಗಳಿಸವೇರು. ಏತು ಸಹಜವಾದುಂಡು. ಆಯ್ನೆಡ್ದವರ ಜೋಕುಲು ಮಲ್ಲ ಚಿತ್ರವನ್ನು ಮಲ್ತದು ಐದು ಸರ್ವಿಸ್ ಮಲ್ಪೊಡು. ಮಲ್ಲ ಮಲ್ಲ ಅಕ್ಷರಡು ಪೊಡು. ಐತ ಮಿತ್ತು ಈ ರೀತಿ ಬರೆಯೋಡು. ಮುಲ್ಪೊಡ್ದು ಭಕ್ತಿ ಮಾರ್ಗ ಶುರುವಾಪುಂಡು. ಅವಶ್ಯವಾದ ಏಪ ದುರ್ಗತಿ ಪೂರ್ಣಾದು ಪೊಡು ಅಪಗನೆ ಬಾಬಾ ಸದ್ಗತಿನ ಮಲ್ಪೆರೆ ಬರ್ಪೆರತ್ತೆ. ಬಾಬಾ ತೆರಿಪದೇರು ಭಕ್ತಿ ಮಲ್ಪುರ್ಚಿ ಪಂದು ನಿಕುಲು ಏಪಲ ಏರೆಗ್ಲ ಪನಿಯರೆ ಬಲ್ಲಿ. ಬಾಬನ ಪರಿಚಯನು ಕೊರ್ದು ತೆರಿಪನಗ ಆಕ್ಲೆಗ್ ಬಾನ ನಾಟುಂಡು. ಮಹಾಭಾರತ ಲಡೈ ಪಂದು ದ್ಯಾಗ್ ಪನೊಡಾಪುಂಡು ಪಂದು ನಿಕಲೆ ಗೊತ್ತುಂಡು. ದೇಪಂಡ ಇಂದು ಮಸ್ತ್ ಮಲ್ಲ ಯಜ್ಞವಾದುಂಡು. ಈ ಯಜ್ಞೋರ್ದೆ ಈ ಲಡೈ ಪ್ರಜ್ವಲಿತಾಪುಂಡು. ಈ ಪರತ್ ಪ್ರಪಂಚ ಸಮಾಪ್ತಿಯಾವುದುಂಡು. ಇಂದು ಮಾತ ಪಾತ್ರರು ನಿಕಲ ಬುದ್ಧಿಡುಂಡು. ಮನುಷ್ಯರಿಗಂತೂ ಶಾಂತಿ ಪಾರಿತೋಷಕ ತಿಕ್ಕೊಂದುಪ್ಪುಂಡು. ಆಂಡಲ ಶಾಂತಿ ಅಂತ ಉಪ್ಪುಜಿ. ವಾಸ್ತವಡು ಶಾಂತಿದ ಸ್ಥಾಪನೆ ಮಲ್ಪುನಾರು ಒರಿಯೇ ಬಾಬಾ ತುಲ್ಲೇರು. ಆರ್ನ ಜೊತೆ ನಿಕುಲು ಸಹಯೋಗಿ ಆದುಲ್ಲರು. ಪಾರಿತೋಷಕಲ ಸಹ ನಿಕ್ಲೆಗೆ ತಿಕ್ಕೊಡಾಪುನು. ಬಾಬಾಗ ತಿಕ್ಕೊಂಡೆ. ಬಾಬಾ ಅಂತೂ ಕೊರ್ಪುನಾರಾದುಲ್ಲೇರು. ನಿಕ್ಲೆಗೆ ನಂಬರ್ 1 ಪುರುಷಾರ್ಥದನುಸಾರ ಬಹುಮಾನ ತಿಕ್ಕೊಂಡು. ಅಸಂಖ್ಯಾತ ಜೋಕುಲುಪ್ಪೇರು. ನಿಕುಲಿತ್ತೆ ಸುಖ ಶಾಂತಿ ಪವಿತ್ರತೆಯನ್ನು ಸ್ಥಾಪನೆ ಮಲ್ತೊಂದುಲ್ಲರು. ಏತು ಮಲ್ಲ ಬಹುಮಾನವಾದುಂಡು. ನಿಕಲೆಗೆ ಗೊತ್ತುಂಡು ಏರು ಏತು ಪರಿಶ್ರಮ ಮಲ್ಪೆರೋ ಆತು ಸೂರ್ಯವಂಶಿ ರಾಜಧಾನಿದ ಬಹುಮಾನ ತಿಕ್ಕೊಂಡು. ಬಾಬಾ ಶ್ರೀಮತನು ಕೊರುಪುನಾರಾದುಲ್ಲೇರು. ಬಾಬಾ ಆಶೀರ್ವಾದ ಮಲ್ಪುಲೆ ಪಂದತ್ತು. ಬಾಬಾನು ನೆನಪು ಮಲ್ತರಡ ನಿಕಲ ವಿಕರ್ಮಲು ವಿನಾಶ ಆಪುಂಡು ಪಂದು ವಿದ್ಯಾರ್ಥಿಲೆಗ್ ಸಲಹೆ ಕೊರಡಾಪುಂಡು. ಯೋಗ ಬಲೊಡ್ದೆ ನಿಕಲ ಆತ್ಮ ಪವಿತ್ರ ಆದುಪ್ಪುಂಡು. ನಿಕಲು ಮಾತೆಲ್ಲ ಸೀತೆಯರಾದುಲ್ಲರು. ಸೂರ್ದು ಪಾರಾಪರು ಯೋಗ ಬಲೊಡ್ದು ಪಾರಾವುಡು ಇಜ್ಜಿಂದಿತ್ತಂಡ ಸೂಟ್ಟು ಪೊತುದು ಪೋಪೆರು. ದೇಹ ಸಹಿತವಾದ ಮಾತ ಸಂಬಂಧವನ್ನು ತ್ಯಾಗ ಮಲ್ತದು ಓರಿ ಪ್ರಿಯಾತಿ ಪ್ರಿಯ ಬಾಬನ ನೆನಪು ಮಲ್ಪಲೆ. ಅಣ್ಣ ನಿರಂತರವಾದ ನೆನಪುಪ್ಪುಂಡು. ಮಸ್ತ್ ಪರಿಶ್ರಮದಾಯಕ ಆದುಂಡು. ಸಮಯ ಪತ್ತುಂಡು. ಯೋಗಾಗ್ನಿ ಪಂದು ಗಾಯನಲ ಉಂಡು. ಭಾರತದ ಪ್ರಾಚೀನ ಯೋಗ ಪಂದು ಪ್ರಸಿದ್ಧವಾದುಂಡು. ಗೀತೆನೆ ಸರ್ವಶಾಸ್ತ್ರಮಯ ಶಿರೋಮಣಿಯಾದುಂಡು. ಐಟು ರಾಜಯೋಗ ಪನ್ಪುನ ಶಬ್ದ ಉಂಡು. ಅಂಡ ರಾಜ ಪನ್ಪುನ ಅಕ್ಷರನು ಮರೆಮಲ್ತದು ಕೇವಲ ಯೋಗ ಅಕ್ಷರನು ಪತೊಂದೇರು. ಈ ರಾಜಯೋಗೋರ್ದು ಯಾನು ನಿಕ್ಲೇನು ರಾಜರಿಗ್ಲ ರಾಜರಾದ ಮಲ್ಪೆ ಪಂದು ಬಾಬನ ವಿನಃ ಬೇತೇರ್ಲ ಪನಿಯರ ಸಾಧ್ಯ ಇಜ್ಜಿ. ಇತ್ತೆ ನಿಕುಲು ಶಿವಪಾಪನ ಎದುರುಡು ಕುಲ್ದರು. ಇತ್ತೆ ನಿಕಲೆ ಗೊತ್ತುಂಡು ಎಂಕುಲು ಮಾತ ಆತ್ಮಲು ಪರಮಧಾಮದ ನಿವಾಸಿಯಾದುಲ್ಲ. ಕೂಡ ಶರೀರ ಧಾರಣೆ ಮಲ್ತದು ಪಾತ್ರನ ಅಭಿನಯ ಮಲ್ತೊಂದುಲ್ಲ. ಶಿವಬಾಬಾ ಅಂತೂ ಪುನರ್ಜನ್ಮನು ದೇತೊನುಜೇರು. ಬ್ರಹ್ಮ ವಿಷ್ಣು ಶಂಕರೆಲ್ಲ ಸಹ ಪುನರ್ಜನ್ಮನು ದೇತೊನುಜೇರು. ಯಾನು ಪತಿತೆರೆದು ಪಾವನಾದ ಮಲ್ಪೆರೆಗೋಸ್ಕರ ಬರ್ಪೆ ಪಂದು ಬಾಬಾ ಮಲ್ಪೆರು. ಐನೆರ್ದವರನೇ ಪತಿತ ಪಾವನ ಬಲೆ ಪಂದು ಮಾತೆಲ್ಲ ನೆನಪು ಮಲ್ಪೆರು. ಈ ಅಕ್ಷರಲ್ಲ ಸರಿಯಾದುಂಡು. ಬಾಬಾ ತೆರಿಪೇರು ಯಾನು ನಿಗಲೇನು ಪಾವನ ದೇವಿ ದೇವತೆ ಅದು ಮಲ್ತೊಂದುಲ್ಲೆ. ಐದವರ ಆತೊಂಜಿ ನಶೆ ಏರೋಡಪ್ತೆ. ಬಾಬಾ ಬೆರಡ ಪಂದ ಬ್ರಹ್ಮಬಾಬಡ ಬತ್ತದು ಎಂಕುಲಿಗೆ ಶಿಕ್ಷಣ ಕೊರೊಂದುಲ್ಲೇರು. ಈ ಪೂತೋಟದ ಮಾಲೀಕ ಬಾಬಾ ಅದುಲ್ಲೇರು. ಎಂಕುಲು ಬಾಬನ ಕೈಪತೊಂದ ಇನ್ನೆಟ್ಟು ಮಾತಲ ಬುದ್ಧಿದ ಪಾತೆರಾದುಂಡು. ಬಾಬಾ ಈ ತೀರೊರ್ದು ವಿಷಯಸಾಗರೊರ್ದು ಕ್ಷೀರಸಾಗರದ ಕೈತಡೆ ಲೆತೊಂದು ಪೋಪೇರು. ಅಲ್ಪ ವಿಕಾರ ಪೂಜೆ ಐನೆರ್ದವರ ಬೇತಕ್ಲಿನ ನಿರ್ವಿಕಾರಿ ಪ್ರಪಂಚ ಪಂದು ಪನೊಡಾಪುಂಡು.
ಭಾರತ ನಿರ್ವಿಕಾರಿಯಾದಿತ್ತುಂಡು ಇತ್ತೆ ಅವು ವಿಕಾರಿಯಾದು ಬಿಡ್ತುಂಡು. ಈ ಚಕ್ರ ಭಾರತಕ್ಕೋಸ್ಕರನೇ ಉಂಡು. ಭಾರತವಾಸಿಲೆ ಇಂದಿನ ತಿರುಗುವೆರು. ಅನ್ಯ ಧರ್ಮದಕಲು ಪೂರ್ಣ ಚಕ್ರವನ್ನು ತಿರುಗುಜೇರು. ಅಕುಲಂತೂ ಐದು ಬೊಕ್ಕ ಬರ್ಪೇರು. ಇನ್ನು ಮಸ್ತ್ ವಿಚಿತ್ರವಾಯಿನ ಚಕ್ರವಾದುಂಡು. ಐನೇರದವರ ಬುದ್ಧಿನ ನಾಶ ಏರೋಡಾಪುಂಡು. ಈ ಚಿತ್ರದ ಮಿತ್ತು ಮಸ್ತ್ ಗಮನ ದಿವೋಡು. ಸರ್ವಿಸ್ ಮಾಲ್ತದು ತೊಜಿಪವಡು. ವಿದೇಶೋಡ್ಲ ಸಹ ಈ ಚಿತ್ರಲು ಪೋಂಡ ಮಸ್ತ್ ಪುದರ್ ಪ್ರಖ್ಯಾತಾಪುಂಡು. ವಿಹಂಗ ಮಾರ್ಗದ ಸೇವೆಯಾದು ಬಿಡುಪುಂಡು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕ್ಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ ಆತ್ಮೀಯ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಅವಿನಾಶಿ ಜ್ಞಾನರತ್ನದ ವಾ ಖಜಾನೆ ತಿಕ್ಕಿದುಂಡು ಐನು ದಾನ ಮಲ್ಪೊಡಾಪುಂಡು. ತಮ್ಮ ಸಮಯನು ತಿನ್ಪುನವು ಪರ್ಪುನವು ಬೊರ್ಚಾಂದಿನ ಪಾತೆರಡು ವ್ಯರ್ಥವಾದ ಕಲಿಯುಂಟ್ರ ಬಲ್ಲಿ ಕವಡೆದ ಸಮಾನ ಉಪ್ಪುನ ಮನುಷ್ಯರನ್ನು ವಜ್ರ ಸಮಾನ ಮಲ್ಪುನ ಸೇವೆನು ಮಲ್ಪೊಡಾಪುಂಡು. ಬರ್ದು ಆಶೀರ್ವಾದ ತನ್ನ ಕೃಪೆನು ನಟ್ಟಿರ ಬಲ್ಲಿ ಆರ್ನ ಆದೇಶದ ಲೆಕ್ಕ ನಡತೊಂದು ಪೊಡಾಪುಂಡು. ವರದಾನ ಸೇವೆದ ಮೂಲಕ ಪ್ರಾಪ್ತಿಯನ ಮಾನ್ಯತೆ ಪದವಿದ ತ್ಯಾಗನು ಮಲ್ತದ ಅವಿನಾಶಿ ಭಾಗ್ಯನು ರೂಪಿಸವನಂಚಿನ ಮಹಾತ್ಯಾಗಿ ಭವ. ನಿಕುಲು ಜೋಕ್ಲು ಶ್ರೇಷ್ಠ ಕರ್ಮಂದಾನೆ ಮಲ್ಪರು. ಈ ಶ್ರೇಷ್ಠ ಕರ್ಮ ಅತ್ತನ ಸೇವೆದ ಪ್ರತ್ಯಕ್ಷ ಫಲವಾದುಂಡು. ಮಾತಿನಲ ಮೂಲಕ ಮಹಿಮೆಯಾದುಪ್ಪುಂಡು. ಸೇವಾಧಾರಿಗೂ ಶ್ರೇಷ್ಠ ಗಾಯನದ ಸ್ಥಾನ ತಿಕ್ಕುಂಡು. ಮಾನ್ಯತೆ ಪದವಿದ ಸ್ಥಾನ ತಿಕ್ಕುಂಡು. ಈ ಸ್ಥಿತಿಯಂತೂ ಅವಶ್ಯವಾದ ಪ್ರಾಪ್ತಿಯಾಪುಂಡು. ಆಂಡ ಸಿದ್ಧಿಲು ಮಾರ್ಗೋರ್ದ ಸ್ಥಳವಾದುಂಡು. ಇಂದುದಾನೆ ಅಂತಿಮ ಗುರಿಯತ್ತು ಆಯ್ನೆರದವರ ಹಿಂದೆತ್ತ ತ್ಯಾಗಿಲು ಭಾಗ್ಯವಂತಾದುಲ್ಲೆರು. ಮುಕ್ಲೆಗ್ ಮಹಾತ್ಯಾಗಿಯ ಪುನಿ ಪಂದು ಪನೊಡಾಪುನು. ಗುಪ್ತ ಮಹಾದಾನಿದ ವಿಶೇಷತೆನೇ ತ್ಯಾಗೋಡ್ಲ ತ್ಯಾಗಿಯಾಪುನ. ಸ್ಲೋಗನ್ ಪರಿಸ್ಥೆ ಅವಡು ಪಂದಿತ್ತೆಂಡ ಸಾಕ್ಷಿಯಾದಿತ್ತದು ಪ್ರತಿಯೊಂಜಿ ಆತ್ಮದ ಪಾತ್ರನು ತೂಲೆ ಬೊಕ್ಕ ಸಕಾಸುನು ಕೊರ್ಲೆ. ಅಚ್ಚ ಓಂ ಶಾಂತಿ.